ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/2/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ನಿಕಲ್ನ ದೇಶ ಶಾಂತಿಧಾಮವಾದುಂಡು. ನಿಕುಲು ಆತ್ಮಲು ಶಾಂತ ಸ್ವರೂಪಾದುಲ್ಲರು. ಐನೆಡ್ದವರ ನಿಕುಲು ಶಾಂತಿನ ನಟ್ಟೆರ ಸಾಧ್ಯಜ್ಜಿ. ಪ್ರಶ್ನೆ: ನಿಕಲ್ನ ಯೋಗ ಬಲ ವಾ ಚಮತ್ಕಾರ ಮಲ್ಪುಂಡು? ಉತ್ತರ: ಯೋಗ ಬಲೊಡ್ದು ನಿಕುಲು ಇಡೀ ಪ್ರಪಂಚನು ಪವಿತ್ರಾದ ಮಲ್ಪರು. ನಿಕುಲು ಕೆಲವರೆ ಯೋಗ ಬಲೊಡ್ದು ಈ ಪರ್ವತನು ದೆರ್ತುದು ಬಂಗಾರದ ಪರ್ವತನು ಸ್ಥಾಪನೆ ಮಲ್ಪರು. ಪಂಚತತ್ವಲು ಸತೋ ಪ್ರಧಾನ ಆದ್ ಬುಡ್ಪುಂಡು, ಎಡ್ಡೆ ಫಲನು ಕೊರ್ಪುಂಡು. ಸತೋ ಪ್ರಧಾನ ತತ್ವರ್ದು ಈ ಶರೀರಲ ಪವಿತ್ರ ಆಪುಂಡು. ಅಲ್ಪದ ಫಲಕುಲ್ಲ ಸಹ ಮಸ್ತ್ ಮಲ್ಲ ಮಲ್ಲಾದ್ ಬೊಕ್ಕ ಸ್ವಾದಿಷ್ಟವಾದ ಉಪ್ಪುಂಡು, ಪಂಡ ರುಚಿಕರಾದ ಉಪ್ಪುಂಡು. ಓಂ ಶಾಂತಿ. ಏಪ ಓಂ ಶಾಂತಿ ಪಂದ್ ಪಣ್ಣಗ ಮಸ್ತ್ ಖುಷಿ ಆಪುಂಡು. ದಯಪಂಡ ಆತ್ಮನೇ ಶಾಂತ ಸ್ವರೂಪ ಆದುಂಡು. ಐತ ಸ್ವಧರ್ಮನೇ ಶಾಂತಿ ಆದುಂಡು. ಇಂದೆತ ಮಿತ್ತ್ ಸನ್ಯಾಸಿಲು ಪನ್ಪೆರ್, ನಿಕಲ್ನ ಕೆಕ್ಕಿಲ್ಡ್ ಶಾಂತಿದ ಮಾಲೆನೆ ಉಂಡು. ಶಾಂತಿನ ಪಿದೈಗ್ ಒಲ್ಪ ನಾಡುವರು? ಆತ್ಮ ಸ್ವತಃ ಶಾಂತ ಸ್ವರೂಪ ಆದುಂಡು. ಈ ಶರೀರಡು ಪಾತ್ರವನ್ನು ಅಭಿನಯ ಮಲ್ಪೆರೆ ಬರೊಡಾಪುಂಡು. ಆತ್ಮ ಸದಾ ಶಾಂತವಾದಿತ್ತಂಡ ಕರ್ಮನು ಎಂಚ ಮಲ್ಪುಂಡು? ಕರ್ಮನಂತೂ ಮಲ್ಪೊಡೆ ಆಪುಂಡು. ಹಾ, ಶಾಂತಿಧಾಮುಡು ಆತ್ಮಲು ಶಾಂತವಾದುಪ್ಪುಂಡು. ಅಲ್ಪ ಶರೀರ ಉಪ್ಪುಜಿ. ಎಂಕುಲು ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ ಪಂದ್ ವಾ ಸನ್ಯಾಸಿಲ್ಲ ತೆರಿಯೊಂದಿಜ್ಜೆರು. ಜೋಕ್ಲೆಗ್ ತೆರಿಪೋಡಾಪುಂಡು, ಶಾಂತಿಧಾಮ ಎಂಕಲ್ನ ದೇಶವಾದುಂಡು. ಕುಡ ಎಂಕುಲು ಸುಖಧಾಮುಡು ಬತ್ತುದು ಪಾತ್ರನ ಅಭಿನಯ ಮಲ್ಪ. ಐದು ಬೊಕ್ಕ ದುಃಖಧಾಮುಡು ರಾವಣ ರಾಜ್ಯ ಉಪ್ಪುಂಡು. ಇಂದು 84 ಜನ್ಮದ ಕಥೆಯಾದುಂಡು. ಹೇ ಅರ್ಜುನ, ಈ ತನ್ನ ಜನ್ಮದ ಬಗ್ಗೆ ತೆರಿದಿಜ ಪಂದ್ ಭಗವಾನ್ ವಾಚ ಉಂಡತೆ. ಒರಿಯಗ್ ದಯಗ್ ಪನ್ಪೆರು. ದಯಪಂಡ ಒರಿಯನನೆ ಗ್ಯಾರಂಟಿ ಉಂಡು. ಈ ರಾಧೆ ಕೃಷ್ಣನವು ಸಂಪೂರ್ಣ ಗ್ಯಾರಂಟಿ ಉಪ್ಪುನ ಕಾರಣ ಮೊಕಲೆಗ್ ಪನ್ಪೆರು. ಇದು ಬಾಬಾಗ್ಲ ಗೊತ್ತುಂಡು. ಜೋಕುಲು ತೆರಿಯೊಂದೆರು. ಮುಲ್ಪ ಉಪ್ಪುನಂಚಿನ ಜೋಕುಲು ಮಾತೆರ್ಲ 84 ಜನ್ಮನು ದೆತೊನುಜೆರು. ಕೆಲವರು ಮಧ್ಯೋಡು ಬರ್ಪೆರು, ಕೆಲವರು ಅಂತಿಮಡು ಬರ್ಪೆರು. ಅಂಡ ಬೇರ್ನಂತು ಬ್ರಹ್ಮ ಪಂಡ ನಿಶ್ಚಿತವಾದುಂಡು. ಹೇ ಜೋಕುಲೆ ಪಂದ್ ಬಾಬಾ ಬೆರೆಗ್ ಪನ್ಪೆರು. ಐದವರ ಬೇರು ಅರ್ಜುನ ಐರತ್ತೆ ರಥೋಟು ಕುಲ್ದೆರತ್ತೆ. ಎಂಕುಲು ಜನ್ಮನು ಎಂಚ ದೆತೊಂದ ಪನ್ಪುನೇನು ಜೋಕುಲ್ಲ ತೆರಿಯೊಂದೆರು. ಸೇವೆನೆ ಮಲ್ತಿಜಿ ಪಂದಿತ್ತಂಡ ಸತ್ಯೋಗ ಪೊಸ ಪ್ರಪಂಚಡು ಸುರು ಸುರುಕು ಎಂಚ ಬರ್ಪರು? ಬೇರ್ನ ಅದೃಷ್ಟ ಒಲ್ಪೊಂಡು. ಏರು ಕಡೇಟು ಜನ್ಮ ದೆತೊನುವೆರೋ ಅಕಲೆಗಂತು ಪರತು ಇಲ್ಲಾದ್ ಆವೊಂದು ಪೋಪುಂಡತ್ತೆ. ಯಾನ್ ಬೇರೆಗಾದ್ ಪಂಡ ಬ್ರಹ್ಮಗಾದ್ ಪನ್ಪೆ. ದಯಪಂಡ ಬೇರ್ನ ಪ್ರತಿ ನಿಕಲೆಗಳ ನಿಶ್ಚಯ ಉಂಡು. ಮಮ್ಮ ಬಾಬಾ 84 ಜನ್ಮನು ದೆತೊನುವೆರು ಪಂದ್ ನಿಕುಲು ಸಹ ತೆರಿಯೊಂದರು. ಕುಮಾರಿಕಾ ಜಾನಕಿ ಇಂಚಿಂಚಿನ ಮಹಾರಥಿಲು ಮಾತೆರ್ಲ 84 ಜನ್ಮನು ದೆತೊನುವೆರು. ಏರು ಸೇವೆ ಮಲ್ಪುಜಿರೋ ಅಕುಲು ಅವಶ್ಯವಾದ ಕೆಲವು ಜನ್ಮದ ಬೊಕ್ಕ ಬರ್ಪೆರು. ಎಂಕುಲಂತೂ ಅನುತ್ತೀರ್ಣ ಆದ್ ಬುಡ್ಪ, ಕಡೇಟು ಬರ್ಪ ಪನ್ಪುನವು ಅರ್ಥ ಆದುಪ್ಪುಂಡು. ಶಾಲೆಡ್ ಓಟನು ಪಂಡ ಬಲಿಪುನನು ಬಲಿ ಶಾಲೆಡ್ ಸ್ಪರ್ಧೆನು ಪಂಡ ಬಲಿಪುನಗ ಗುರಿನು ಮುಟ್ಟುದು ಕುಡ ಪಿರ ತಿರುಗದು ಬರ್ಪೆರತ್ತೆ. ಮಾತೆರ್ಲ ಏಕರಸವಾದ ಪೆರೆ ಸಾಧ್ಯ ಜಿ. ಸ್ಪರ್ಧೆಡ್ ಒಂಜಿ ಕಾರು ಇಂಚಿದಾತ್ ಅಂತರಾದುಪ್ಪುಂಡು ಪಂದಲ ಸಹ ಪ್ಲಸ್ಡ್ ಬತ್ತು ಬುಡ್ಪೆರು. ಇಂದು ಸಹ ಕುದುರೆ ಸ್ಪರ್ಧೆ ಪಂದ್ ಪನ್ಪೆರು. ಅಶ್ವ ಪಂದ್ ಕುದುರೆಗ್ ಪನೊಡಾಪುಂಡು, ರಥಕ್ಕುಲ ಕುದುರೆ ಪಂದ್ ಪನೊಡಾಪುಂಡು. ಒರಿಲಗನೆ ದಕ್ಷ ಪ್ರಜಾಪಿತ ಯಜ್ಞನು ರಚನೆ ಮಲ್ತೆರು. ಐಟ್ ಕುದುರೆನು ಸಹ ಮಲ್ಪೆರು ಪಂದ್ ವಾ ಪಾತೆರನು ತೊಜ್ಪರು. ಇಂದು ದಾಲ ಇಜ್ಜಿ. ದಕ್ಷ ಪ್ರಜಾಪಿತಲ ಇಜ್ಜಿ. ಒವ್ವೆ ಯಜ್ಞನು ರಚನೆ ಮಲ್ತಿಜೆರು. ಪುಸ್ತಕಡು ಭಕ್ತಿ ಮಾರ್ಗದ ಎತ್ತೊಂಜಿ ದಂತ ಕಥೆಗಳುಂಡು. ಐತ ಪುದರೆ ಕಥೆಯಾದುಂಡು. ಮಸ್ತ್ ಕಥೆಕ್ಲೇನು ಕೇನುವೆರು. ನಿಕುಲು ಅಂತೂ ಇಂದೇನು ಓದುವರು. ವಿದ್ಯೆಗ್ ಕಥೆ ಪಂದ್ ಪನ್ಪುಜೆರು. ಶಾಲೆಡ್ ಓದುವೆರು. 1 ಲಕ್ಷ ಉಪ್ಪುಂಡು. ಎಂಕ್ಲೆಗ್ ಈ ವಿದ್ಯೆರ್ದು ಕೆಲಸ ತಿಕ್ಕುಂಡು, ಎಂಚಿನಾಂಡಲೊಂಜಿ ತಿಕ್ಕುಂಡು ಪಂದ್ ಉದ್ದೇಶ ಉಪ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಮಸ್ತ್ ದೇಹಿ ಅಭಿಮಾನಿ ಆದುಪ್ಪೊಡಾಪುಂಡು. ಇಂದುವೆ ಪರಿಶ್ರಮ ಉಂಡು. ಬಾಬನ ನೆನಪು ಮಲ್ಪುನೆರ್ದಾವರನೆ ವಿಕರ್ಮಲು ವಿನಾಶ ಆಪುಂಡು. ವಿಶೇಷವಾದ ನೆನಪು ಮಲ್ಪೊಡಾಪುಂಡು. ಎಂಕುಲಂತೂ ಶಿವ ಬಾಬನ ಜೋಕುಲಾದುಲ್ಲ. ಕುಡ ನೆನಪು ಮಲ್ಪುನವು ಪಂದತ್ತು ನಿಕ್ಲೆನ ವಿದ್ಯಾರ್ಥಿ ಪಂದ್ ತೇದು ನೆನಪು ಮಲ್ಪೊಡಾಪುಂಡು. ಎಂಕುಲು ಆತ್ಮಲಿಗೆ ಶಿವಬಾಬಾ ಓದಾವೊಂದುಲ್ಲೆರ್ ಪನ್ಪುನೆಲ್ಲ ಮರೆತು ಪೋತೆರು. ಶಿವಬಾಬಾ ಒರಿಯೇ ಶಿಕ್ಷಕ ಆದುಲ್ಲೆರ್. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪವೆರು. ಇಂದು ಸಹ ಜೋಕ್ಲೆಗ್ ನೆನಪುಪ್ಪುಜಿ. ಪ್ರತಿಯೊಂಜಿ ಬಾಲೆಲ ಅಕ್ಲೆನ ಹೃದಯಡ್ ಕೇನೊಡಾಪುಂಡು. ಏತ್ ಸಮಯ ಬಾಬನ ನೆನಪುಡುಪ್ಪುಂಡು. ಹೆಚ್ಚಿನ ಸಮಯ ಅಂತೂ ಬಾಹರ್ ಮುಖತಿಡೆ ಪೋಪುಂಡು. ಈ ನೆನಪೆ ಮುಖ್ಯವಾದುಂಡು. ಈ ಭಾರತದ ಸಹಜ ರಾಜಯೋಗಗೂ ಮಸ್ತ್ ಮಹಿಮೆ ಉಂಡು. ಅಂಡ ಯೋಗನು ಏರು ಕಲ್ಪವಿರು ಪಂದ್ ಏರುಗ್ಲ ತೆರಿದಿಜಿ. ಗೀತೆಡ್ ಕೃಷ್ಣನ ಪುದರ್ನ ಪಾಡ್ದು ಬುಡ್ತೇರು. ಕೃಷ್ಣನ ನೆನಪುಡ್ದು ಒಂಜಿ ಪಾಪಲ ಭಸ್ಮ ಆಪುಜಿ. ದಾಯೆ ಪಂಡ ಕೃಷ್ಣ ಶರೀರಧಾರಿಯಾದುಲ್ಲೆ. ಶರೀರ ಪಂಚತತ್ವರ್ದು ಮಲ್ತದಂಡು. ಕೃಷ್ಣನ ನೆನಪು ಮಲ್ಪುನಿರ್ದವರ ಮಲ್ಪುನಿ ಪಂದಿತ್ತಂಡ ಮಣ್ಣನ್ನು ನೆನಪು ಮಲ್ಪರು. ಪಂಚತತ್ವನು ನೆನಪು ಮಲ್ತಾರ ಪಂದಾರ್ಥ. ಶಿವ ಬಾಬಾ ಅಶರೀರಿಯಾದುಲ್ಲೆರು ಆಯ್ನಿರ್ದವರ ತೆರಿಯರು ತೆರಿಪವೆರು ಜೋಕ್ಲೆ ಅಶರೀರಿಯಾಲೆ ಬಾಬಾ ಆಯ್ನ ಏನನ್ನು ನೆನಪು ಮಲ್ಪುಲೆ. ಹೇ ಪತಿತ ಪಾವನ ಪಂದು ಪನ್ಪೆರು ಆಯ್ನಿರ್ದವರ ಆರು ಒರಿಯೆ ಆಯಿರತ್ತೆ. ಗೀತೆದ ಭಗವಂತೆ ಏರು ಪನ್ಪುನೇನು ಯುಕ್ತಿರ್ದು ಕೇನೋಡು. ಭಗವಂತೆ ರಚಯಿತನಂತೂ ಒರಿಯಾದುಲ್ಲೆರು. ಒಂಜಿ ವೇಳೆ ಮನುಷ್ಯರು ಅಕ್ಲೆನ್ ಭಗವಂತೆ ಪಂದು ಲೆತ್ತೊಂಡಲ ಸಹ ನಿಕ್ಲು ಮಾತೆರ್ಲ ತನ್ನ ಜೋಕ್ಲಾದುಲ್ಲರು. ಪನ್ಪುನ ಪಾತೆರನು ಏಪಲ ಪಂಡ ಸಾಧ್ಯಜ್ಜಿ. ತತತ್ವಂ ಪಂದು ಪನ್ಪೆರು. ಅತ್ತಂಡ ಈಶ್ವರ ಸರ್ವ್ಯಾಪಿ ಪಂದು ಪನ್ಪೆರು. ಯಾನ್ ಭಗವಂತ ನಿಕುಲ ಭಗವಂತ ಒಲ್ಪ ತೂಂಡಲ ಈಯೆ ಈ ಕಣ್ಣುಡ್ಲ ಉಲ್ಲ ಪಂದು ಪಂದು ಬುಡ್ಪೆರು. ನಿಕುಲು ಎನ್ನ ಜೋಕ್ಲಾದುಲ್ಲರು ಪಂದುಲ ಸಹ ರೀತಿ ಏಪಲ ಈ ರೀತಿ ಪಂಡ ಸಾಧ್ಯಜ್ಜಿ. ಹೇ ಎನ್ನ ಮುದ್ದಾಯನ ಆತ್ಮೀಯ ಜೋಕುಲೆ ಪಂದು ಬಾಬನೇ ಪನ್ಪೆರು. ಇಂಚ ಬೇತೇರ್ಲ ಪಂಡ ಸಾಧ್ಯಜ್ಜಿ. ಮುಸಲ್ಮಾನರನ್ನು ಒಂಜಿ ವೇಳೆ ಎನ್ನ ಮುದ್ದಾಯನ ಜೋಕುಲೆ ಪಂದು ಎರಾಂಡಲ ಪಂಡೆರಡ ಅಕುಲು ಕೆಪ್ಪೆಗೆ ಹಾಕದು ಬಿಡ್ಪೆರು. ಈ ಪಾತೆರನು ಪಾರಲೌಕಿಕ ಬಾಬಾ ಒರಿಯೆ ಪಂಡ್ರ ಸಾಧ್ಯ. ಬೇತೇರ್ಲ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪಾಯರ ಸಾಧ್ಯಜ್ಜಿ. ನಿರಾಕಾರ ಬಾಬನ ವಿನಃ ಬೇತೇರ್ಲ 84 ಜನ್ಮದ ಏನಿದ ರಹಸ್ಯವನ್ನು ತೆರಿಪಾಯರ ಸಾಧ್ಯಜ್ಜಿ. ಅಕಲ ಮೂಲ ಪುದರೆ ಶಿವ ಪಂದಾದುಂಡು. ಮನುಷ್ಯರು ಮುಲ್ಪ ಮಸ್ತ್ ಪುದರ್ನು ದೀದು ಬಿಡ್ತೇರು. ಮಸ್ತ್ ಭಾಷೆಲುಂಡು. ಐನಿರ್ದವರ ತಮ್ಮ ತಮ್ಮ ಭಾಷೆಡು ಪುದರ್ನು ದೀಪೆರು. ಎಂಚ ಬಾಂಬೆಡು ಬಬುಲ್ ನಾಥ ಪಣ್ಣದ ಪುದರ್ ದೀಪೆರು. ಅಂಡ ಆರ್ ಅಕಲು ಅರ್ಥನು ತೆರಿಯೊಂದಿಜೆರು. ನಿಕುಲು ತೆರಿಯೊಂದರು ಬಾಬಾ ಮುಲ್ಲುನು ಪೂವಾದು ಮಲ್ಪುನಂಚಿನಾರಾದುಲ್ಲೆರು. ಭಾರತಡು ಶಿವ ಬಾಬನ ಸಾವಿರಾರು ಪುದರುಲುಪ್ಪುಂಡು. ಐತ ಅರ್ಥನು ತೆರಿಯೊಂದಿಜೆರು. ಬಾಬಾ ಜೋಕ್ಲೆಗ್ ತೆರಿಪದು ಕೊರ್ಪೆರು. ಐಟ್ ಮಾತೇರೇನು ಬಾಬಾ ಹೆಚ್ಚಾದ ದುಂಬು ದೀಪೆರು. ಇತ್ತೆತ್ತೆ ಸ್ತ್ರೀಗೆ ಹೆಚ್ಚಿನ ಮಾನ್ಯತೆ ಉಂಡು. ದಯಪಂಡ ಬಾಬಾ ಬೈದಿರತ್ತೆ. ಬಾಬಾ ಮಾತೇರ್ನ ಮಹಿಮೆನು ಜಾಸ್ತಿ ಮಲ್ಪೆರು. ನಿಕುಲು ಶಿವಶಕ್ತಿ ಸೇನೆಯಾದುಲ್ಲರು. ನಿಕ್ ಈರೇ ಶಿವ ಬಾಬ ನಿಕುಲೆ ಶಿವ ಬಾಬನ ತೆರಿಯೊಂದರು. ಸತ್ಯಂತ ಒರಿಯೆ ಬಾಬಾದುಲ್ಲೆರು. ಸತ್ಯದ ಧೋನಿ ಗದ್ದುಂಡು ಆಂಡ ಮುರ್ಕುಜಿ. ಐನಿರ್ದವರ ನಿಕುಲು ಸತ್ಯವಂತ ಆದುಲ್ಲರು. ಸತ್ಯ ಪ್ರಪಂಚದ ಸ್ಥಾಪನೆ ಮಲ್ತೊಂದುಲ್ಲರು. ಒರಿನ ಮಾತ ಅಸತ್ಯ ಧೋನಿಲು ಸಮಾಪ್ತಿಯಾಪುಂಡು. ನಿಕುಲ ಸಹ ಮುಲ್ಪ ರಾಜ್ಯ ಮಲ್ಪುನಕ್ಲತ್ತೆ. ಪಂಡ ನಿಕುಲ ಮುಲ್ಪ ರಾಜ್ಯ ಮಲ್ಪುನಕ್ಲತ್ತು. ನಿಕುಲು ನನೊಂಜಿ ಜನ್ಮೋಡು ಸತ್ಯಯುಗೊಟ್ಟು ಬತ್ತದ ರಾಜ್ಯ ಮಲ್ಪರು. ಇನ್ನು ಮಸ್ತ್ ಗುಪ್ತ ಪಾತೆರಾದುಂಡು. ಇಂದೇನು ನಿಕುಲೆ ತೆರಿಯೊಂದರು. ಈ ಬಾಬಾ ತಿಕ್ಕಂದು ಇತ್ತಂಡ ಎಂಚಿನಲ ತೆರಿಯೊಂದಿಜ್ಜಂಡು. ಇತ್ತೆ ತೆರಿಯೊಂದರು. ಬೇರು ಯುಧಿಷ್ಠರ ಪಂಡ ಬ್ರಹ್ಮ ಆದುಲ್ಲೆರು. ಲಡೈದ ಮೈದಾನಡು ಲಡೈನು ಉಂತವನಾರಾದುಲ್ಲೆರು. ಇಂದು ಅಹಿಂಸಕ ಲಡೈಯಾದುಂಡು. ಪೆಟ್ಟು ಲಡೈಗೆ ಮನುಷ್ಯರು ಹಿಂಸೆ ಪಂದು ಪನ್ಪೆರು. ಬಾಬಾ ತೆರಿಪೇರು ಕಾಮನೆ ಸುರು ಸುರುತ್ತ ಹಿಂಸೆಯಾದುಂಡು. ಆಯ್ನಿರ್ದವರ ಕಾಮ ಮಹಾಶತ್ರು ಪಂದು ಪಂತೇರು. ಇಂದೆ ತಮಿತ್ ಜಯ ಪಡೆಯುವುದಾಪುಂಡು. ಮೂಲ ಪಾತೆರಣ ಕಾಮ ವಿಕಾರದ್ದಾದುಂಡು. ಪತಿತ ಪಂದಿತ್ತಂಡ ವಿಕಾರಲು ಪತಿತ ಪುನಕ್ಲೆಗ್ ವಿಕಾರಿಲು ಪಂದಗ್ಲೆಪ್ಪೇರು. ಅಕುಲು ವಿಕಾರಡು ಪೋಪೆರು. ಕೋಪ ಮಲ್ಪುನಕ್ಲೆಗ್ ಮೊಕುಲು ವಿಕಾರಿ ಪಂದು ಪನ್ಪುಜೆರು. ಕ್ರೋಧಿಗ್ ಕ್ರೋಧಿ ಪಂದುಲ ಲೋಭಿಗ್ ಲೋಭಿ ಪಂದುಲ ಪನ್ಪೆರು. ದೇವತೆಲೆಗ್ ನಿರ್ವಿಕಾರಿಲು ಪಂದು ಪನುಡಾಪುಂಡು. ದೇವತೆಲು ನಿರ್ಲೋಭಿ ನಿರ್ಮೋಹಿ ನಿರ್ವಿಕಾರಿ ಆದುಲ್ಲೆರು. ಅಕುಲು ಏಪಲ ವಿಕಾರಡು ಪೋಪುಜೆರು. ವಿಕಾರಜ್ಜಂದೆ ಜೋಕುಲು ಎಂಚ ಜನ್ಮ ಪಡೆಪೆರು ಪಂದು ನಿಕುಲೇನು ಪ್ರಶ್ನೆ ಮಲ್ಪೆರು. ದೇವತೆಲು ನಿರ್ವಿಕಾರಿಲು ಪಂದು ಒತ್ತೊನರತ್ತೆ. ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ದ್ವಾಪರ ಕಲಿಯುಗ ವಿಕಾರಿ ಪ್ರಪಂಚವಾದುಂಡು. ಅಕ್ಲೇನು ವಿಕಾರಿ ದೇವತೆಲು ದೇವತೆಲು ಪಂದು ನಿರ್ವಿಕಾರಿಲು ಪಂದು ಪನ್ಪೆರತ್ತೆ. ಎಂಕುಲು ಸಹ ವಿಕಾರಿಯಾದುಲ್ಲ. ಇತ್ತೆ ಮೇರ್ನ ತರಹ ನಿರ್ವಿಕಾರಿಯಾದುಲ್ಲ ಪನ್ಪುನೇನು ನಿಕುಲಿತ್ತೆ ತೆರಿಯೊಂದರು. ಈ ಲಕ್ಷ್ಮೀನಾರಾಯಣರ್ಲ ಸಹ ನೆನಪದ ಬಲೋರ್ದು ಈ ಪದವಿನ ಪಡೆತರು. ಇತ್ತೆ ಕೂಡ ಪಡೆಯೊಂದುಲ್ಲೆರು. ಎಂಕುಲೆ ದೇವಿ ದೇವತೆ ಆದುಲ್ಲ. ಎಂಕುಲು ಕಲ್ಪದ ಪಿರವುಡ್ಲ ಇಂಚಿನ ರಾಜ್ಯನು ಪಡೆತ ಒಯ್ನು ಕಲಿ ಉಂಡನೋ ಇತ್ತೆ ಕೂಡ ಐನು ಪಡೆಯೊಂದುಲ್ಲ. ಈ ಚಿಂತನೆ ಬುದ್ಧಿ ತಿಂಡಲ ಖುಷಿ ಉಪ್ಪುಂಡು. ಅಂಡ ಮಾಯೆ ಸ್ಮೃತಿನು ಮರಪದ ಬುಡ್ಪುಂಡು. ಬಾಬಾ ಗೊತ್ತುಂಡು ನಿಕುಲು ಸ್ಥಿರವಾದ ನೆನಪು ಪೆರ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲು ಅಡೋಲಾದ ನೆನಪು ಮಲ್ತೊಂದು ಇತ್ತಾರಡ ಮಸ್ತ್ ಬೇಗನೆ ಕರ್ಮಾತೀತ ಸ್ಥಿತಿ ಆಪುಂಡು. ಬೊಕ್ಕ ಆತ್ಮ ಪಿರ ತಿರುಗುದು ಪೋದು ಬುಡ್ಪುಂಡು. ಅಂಡ ಇಜ್ಜಿ ಸುರು ಸುರುತ ಪದವಿಗೆ ಬೇರು ಪಂಡ ಬ್ರಹ್ಮ ಪೋಪುನಾರಾದುಲ್ಲೆರು. ಐದು ಬೊಕ್ಕ ಶಿವಬಾಬನ ಮೆರವಣಿಗೆ ಉಂಡು. ಮದುಮೆಡು ಮಾತೆಯರು ಮಣ್ಣದ ಮಡಕೆಡು ಜ್ಯೋತಿನ ಪೊತ್ತ ಒಂದು ದೆತ್ತೊಂದು ಪೋಪೆರತ್ತೆ. ಇಂದು ಚಿಹ್ನೆಯಾದುಂಡು. ಪ್ರಿಯತಮಾಯನ ಶಿವಬಾಬಾ ಅಂತೂ ಸದಾ ಜಾಗೃತ ಜ್ಯೋತಿಯಾದುಲ್ಲೆರು. ಎಂಕ್ಲ ಜ್ಯೋತಿನ ಜಾಗೃತ ಮಲ್ತೊಂದುಲ್ಲೆರು. ಮುಲ್ಪದ ಪಾತೆರನು ಭಕ್ತಿ ಮಾರ್ಗಡು ದೆತ್ತೊಂದು ಪೋತೆರು. ನಿಕುಲು ಯೋಗ ಬಲೋಡು ತಮ್ಮ ಜ್ಯೋತಿನ ಬೆಳಗವೊಂದುಲ್ಲರು. ಯೋಗ ಬಲೋಡ್ದು ನಿಕುಲು ಪವಿತ್ರ ಆದುಲ್ಲರು. ಜ್ಞಾನೋಡ್ದು ಧನ ತಿಕ್ಕೊಂಡು ವಿದ್ಯೆಗೆ ಆದಾಯದ ಮೂಲ ಬಂದು ಪನ್ನೊಡಾಪುಂಡತ್ತೆ. ಯೋಗ ಬಲವರ್ದು ನಿಕುಲು ಇಡೀ ವಿಶ್ವ ಐಟ್ಲ ವಿಶೇಷವಾದ ಭಾರತನು ಪವಿತ್ರವಾದ ಮಲ್ಪರು. ಇಂದೆಟ್ ಕನ್ಯೆಯರು ಮಸ್ತ್ ಎಡ್ಡೆ ಸಹಯೋಗವನ್ನು ಕೊರ್ಪೆರು. ಸರ್ವಿಸ್ ಮಲ್ತದು ಶ್ರೇಷ್ಠ ಪದವಿಯನ್ನು ಪಡೆಯಡಾಪುಂಡು. ಜೀವವನ್ನು ವಜ್ರ ಸಮಾನ ಮಲ್ತೊನಡಾಪುಂಡು. ಕಡಿಮೆ ಅತ್ತು ಫಾಲೋ ಫಾದರ್ ಮದರ್ ಪಂದು ಗಾಯನ ಮಲ್ಪಡಾಪುಂಡು. ಅಪ್ಪ ಅಮ್ಮ ಬೊಕ್ಕ ವಿಶೇಷ ಸಹೋದರ ಸಹೋದರಿಯರನ್ನು ತೂವಡಾಪುಂಡು. ನಿಕುಲು ಜೋಕುಲು ಪ್ರದರ್ಶನಡ್ಲ ತೆರಿಪೌಲಿ. ನಿಕ್ಲೆಗ್ ರಡ್ಡು ಜನ ಅಪ್ಪನಕುಲು ಉಳ್ಳೇರು. ಲೌಕಿಕ ಬೊಕ್ಕ ಅಲೌಕಿಕ ಪಾರಲೌಕಿಕ ಇಂದೆಟ್ ಏರು ಮಲ್ಲವರು ಅವಶ್ಯವಾದ ಬೇಹದ್ದದ ಭಾವನೆ ಮಲ್ಲಾರಾದುಲ್ಲೇರತೆ. ಆಸ್ತಿ ಅರರ್ದೆ ತಿಕ್ಕೊಡಾಪುಂಡು. ಇತ್ತೆ ಆಸ್ತಿನ ಕೊರೊಂದುಲ್ಲೇರು ವಿಶ್ವದ ಮಾಲಿಕಾದ ಮಲ್ತೊಂದುಲ್ಲೇರು. ಭಗವಾನ್ ವಾಚ ನಿಕುಲೆಗ್ ರಾಜಯೋಗನು ಕಲ್ಪವೆ ಕೂಡ ನಿಕುಲು ನನಂಜಿ ಜನ್ಮಡು ವಿಶ್ವದ ಮಾಲಿಕಾಪರು. ಬಾಬಾ ಕಲ್ಪ ಕಲ್ಪ ಭಾರತೋಡು ಬತ್ತದು ಭಾರತನು ಮಸ್ತ್ ಸಾಹುಕಾರಾದ ಮಲ್ಪೆರು. ಈ ವಿದ್ಯೆರ್ದು ನಿಕುಲು ವಿಶ್ವದ ಮಾಲಿಕಾದುಪ್ಪರು. ಈ ವಿದ್ಯೆರ್ದು ದಾನ ತಿಕ್ಕೊಂಡು ಮುಲ್ಪಂತು ನಿಕುಲು 21 ಜನ್ಮಗಾದ ವಜ್ರ ಸಮಾನ ಆಪರು. ಈ ವಿದ್ಯೆ ರಾತ್ರಿ ಪಗಲಿದ ಅಂತರ ಉಂಡು. ಮುಲ್ಪಂತು ಅಪ್ಪ ಶಿಕ್ಷಕ ಸದ್ಗುರು ಅಂತ ಒರಿಯಾದುಲ್ಲೇರು. ಆಯ್ನಿರ್ದವರ ಬಾಬನ ಆಸ್ತಿ ಶಿಕ್ಷಕನ ಆಸ್ತಿ ಗುರುವಿನ ಆಸ್ತಿ ಮಾತೆಲ್ಲ ಕೊರ್ಪೆರು. ಇತ್ತೆ ಬಾಬಾ ತಿರಿಪೇರು ದೇಹ ಸಹಿತವಾದ ಮಾತೆಲ್ಲ ಮರಪಡಾಪುಂಡು. ನಿಕುಲು ಸೈತರಡ ತಮ್ಮ ಪಾಲಿಗೆ ಜಗತ್ತೇ ಸೈತ ಲೆಕ್ಕ ಬಾಬಾಗ ದತ್ತು ಜೋಕ್ಲಾದುಲ್ಲರು. ಆಯ್ದವರ ಬೇತೇರೆಲ್ಲ ನೆನಪು ಮಲ್ಪರು. ಬೇತಕ್ಲೇನು ತೂವಂದಿತ್ತಂಡಲ್ಲ ತೂದುಲ ತೂವಂದಿ ಲೆಕ್ಕ ಪಾತ್ರೊಡ್ಲ ಬರ್ಪರು. ದೇಪಂಡ ಇತ್ತೆ ಎಂಕುಲು ಇಲ್ಲಗ ಪೋಡಾಪುಂಡು ಕೂಡ ಮುಲ್ಪ ಬತ್ತದ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು ಪಂದ ಬುದ್ಧಿಡುಂಡು. ಇಂದು ಬುದ್ಧಿಡಿತ್ತಂಡಲ್ಲ ಸಹ ಮಸ್ತ್ ಖುಷಿ ಆಪುಂಡು. ಜೋಕುಲು ದೇಹದ ಪರಿವನ್ನು ಬುಡ್ದು ಬುಡುವಡಾಪುಂಡು. ಈ ಪರತ್ ವಸ್ತ್ರವನ್ನು ಮುಲ್ಪನೆ ಬುಡ್ದು ಇತ್ತೆ ಪಿರ ತಿರುಗಿದ ಇಲ್ಲಗ ಪೋಡಾಪುಂಡು. ನಾಟಕ ಮುಕ್ತಾಯ ಆವದುಂಡು. ಪರತ್ ಸೃಷ್ಟಿಗೆ ಸೂಬೂರ್ರಂಡು. ಅಂಧರ್ನ ಜೋಕುಲು ಅಂಧೇರು ಅಜ್ಞಾನ ನಿದ್ರೆಡು ಜೆತ್ತು ಬಿಡ್ತೇರು. ಬೇ ಮೊಕ್ಕಲು ಜೆತ್ತಿನ ಮನುಷ್ಯನ ತೋಚ್ಪದರು ಪಂದು ಮನುಷ್ಯರು ತೆರೆಯುವರು. ಅಂಡ ಇಂದು ಅಜ್ಞಾನ ನಿದ್ರೆದ ಪಾತೆರಾದುಂಡು. ಇಂದೆರ್ದ ನಿಕುಲು ಜಾಗೃತ ಆವೊಂದುಲ್ಲರು. ಜ್ಞಾನ ಅರ್ಥಾತ್ ಸತ್ಯಯುಗ ದಿನವಾದುಂಡು. ಅಜ್ಞಾನ ಪಂಡ ರಾತ್ರಿ ಕಲಿಯುಗವಾದುಂಡು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಕನ್ಯೆಗ್ ಮದುಮೆ ಆಪುನು ಪಂದಿತ್ತಂಡ ಅಪ್ಪ ಅಮ್ಮ ಮಾಮಿ ಬೊಕ್ಕ ಮಾಮ ಇಂಚಿನಕುಲು ನೆನಪುಗು ಬರ್ಪೆರು. ಅಕ್ಲೆನ ಮರಪೊಡಾಪುಂಡು. ಇಂಚಿನ ದಂಪತಿಲ್ಲ ಉಲ್ಲೇರು. ಎಂಕುಲು ದಂಪತಿ ಇತ್ತಂಡಲ ಏಪಲ ವಿಕಾರಡು ಪೋಪುಜ ಪಂದು ಸನ್ಯಾಸಿಲೆಗ್ ತೋಜ್ಪವೆರು. ಜ್ಞಾನದ ಕತ್ತಿ ಮದ್ಯೊಡುಂಡು. ಪವಿತ್ರ ಆವಡು ಪಂದು ಬಾಬಾ ಆಜ್ಞೆಯಾದುಂಡು. ತೂಲೆ ರಮೇಶ್ ಬೊಕ್ಕ ಉಷಾ ಉಲ್ಲೇರು. ಏಪಲ ಪತಿತಾದಿಜ್ಜೆರು. ಒಂಜಿ ವೇಳೆ ಎಂಕುಲು ಪತಿತ ಎರಡ 21 ಜನ್ಮಗಾದ ರಾಜ್ಯ ಭಾಗ್ಯನು ಸಮಾಪ್ತಿಯಾಪುಂಡು. ದಿವಾಲಿ ಅಪ್ಪ ಪನ್ಪುನ ಪೋಡಿಗೆಪ್ಪುಂಡು. ಕೆಲವರು ಅನುತ್ತೀರ್ಣಾದ ಬುಡ್ಪೇರು. ಗಾಂಧರ್ವ ವಿವಾಹದ ಪುದರಂತೂ ಉಂಡತ್ತೆ. ನಿಕ್ಲೆಗ್ ತೇರಿದುಂಡು ಪವಿತ್ರ ಆಪುನೆರ್ದವರ ಮಸ್ತ್ ಶ್ರೇಷ್ಠ ಪದವಿ ತಿಕ್ಕೊಂಡು. ಒಂಜಿ ಜನ್ಮಗಾದ ಪವಿತ್ರ ಆವಡ ಆಪುಂಡು. ಯೋಗ ಬಲೊಡ್ದು ಕರ್ಮೇಂದ್ರದ ಮಿತ್ತಲ ನಿಯಂತ್ರಣ ಶಕ್ತಿ ಬತ್ತು ಬಿಡ್ಪುಂಡು. ಯೋಗ ಬಲೊಡ್ದು ನಿಕುಲು ಇಡೀ ವಿಶ್ವನು ಪವಿತ್ರವಾದ ಮಲ್ಪಾರು. ನಿಕುಲು ಕೆಲವರೇ ಜೋಕುಲು ಯೋಗ ಬಲೊಡ್ದು ಇಡೀ ಬೆಟ್ಟನು ದೆರ್ತದು ಬಂಗಾರದ ಪರ್ವತವನ್ನು ಸ್ಥಾಪನೆ ಮಲ್ಪಾರು. ಮನುಷ್ಯರಿಂದ ತೆರಿಯೊಂದಿಚ್ಚೇರು. ಅಕುಲಂತು ಗೋವರ್ಧನ ಪರ್ವತದ ಪಿರವಡು ತಿರುಗೊಂದುಪ್ಪೇರು. ಬಾಬನ ಇಡೀ ಪ್ರಪಂಚನು ಸ್ವರ್ಣಮಯ ಗೋವಾದ ಮಲ್ಪೇರು. ಹಿಮಾಲಯ ಬಂಗಾರದ ಅದು ಬಡ್ಪುಂಡು ಪಂಡತ್ತು. ಸತ್ಯಯುಗಟಂತು ಬಂಗಾರದ ಗಣಿಕುಲು ಜಿಂಜಿದುಪ್ಪುಂಡು. ಪಂಚತತ್ವಲು ಸತೋ ಪ್ರಧಾನ ಆದುಪ್ಪುಂಡು. ಮಸ್ತ್ ಎಡ್ಡೆ ಫಲಕುಲೆನ್ ಕೊರ್ಪುಂಡು. ಸತೋ ಪ್ರಧಾನ ತತ್ವರ್ದು ಈ ಶರೀರದ ಸತೋ ಪ್ರಧಾನ ಆದುಪ್ಪುಂಡು. ಅಲ್ಪದ ಫಲಕುಲು ಮಸ್ತ್ ಮಲ್ಲವು ಬೊಕ್ಕ ಸ್ವಾದಿಷ್ಟವಾದುಪ್ಪುಂಡು. ಪುದರೆ ಆದುಂಡು ಸ್ವರ್ಗ. ಆಯ್ನಿರ್ದವರ ನಿಕ್ಲೆನ ಆತ್ಮ ಪಂದು ತೆರೆದು ಬಾಬನ ನೆನಪು ಮಲ್ಪುನಿರ್ದವರನೆ ವಿಕಾರಳು ಬುಡ್ದು ಪೋಪುಂಡು. ದೇಹಾಭಿಮಾನ ಬರ್ಪುನಿರ್ದವರ ವಿಕಾರದ ಚೇಷ್ಟೆಯಾದುಪ್ಪುಂಡು. ಯೋಗಿಲು ಏಪಲ ವಿಕಾರಡು ಪೋಪುಜೆರು. ಫಲೆ ಜ್ಞಾನ ಉಂಡು ಆಂಡ ಯೋಗಿಲಾದು ಇಜ್ಜಿ ಪಂದಿತ್ತಂಡ ತೀರ್ಥಗೆ ಬೂರುವೆರು. ಎಂಚ ಪುರುಷಾರ್ಥ ಮಲ್ಲವೋ ಪ್ರಾಲಬ್ಧ ಮಲ್ಲವೋ ಪಂದು ಕೇನ್ನಗ ಪುರುಷಾರ್ಥ ಮಲ್ಲವೋ ಪಂದು ಪನೊಡಾಪುಂಡು. ಅಂಚ ನಿಂದೆಟ್ ಯೋಗ ಮಲ್ಲವು ಪಂದು ಪನುಪ್ಪೆರು. ಯೋಗೊರ್ದೆ ಪತಿತೆರ್ದು ಪಾವನಾಪರು. ಎಂಕುಲು ಬೇಹದ್ದದ ಬಾಬರ್ದು ಓದೊಂದುಲ್ಲ ಪಂದು ನಿಕುಲು ಜೋಕುಲು ಪನ್ಪೆರು. ಮನುಷ್ಯರದು ಓದು ನೆರ್ದವರ ಇಂಚಿನ ದಿಕ್ಕುನು ತಿಂಗೊಳ್ಡು ಎಂಚಿನ ಸಂಪಾದನೆ ಆಪುಂಡು. ಮುಲ್ಪ ನಿಕುಲು ಒಂಜೊಂಜಿ ರತ್ನನು ಧಾರಣೆ ಮಲ್ತೊನರು. ಇಂದು ಲಕ್ಷಾಂತರ ರೂಪಾಯಿದ ಮೌಲ್ಯವಾದುಂಡು. ಅಲ್ಪ ಕಾಸನ್ನು ಎಣಿಕೆ ಮಲ್ಪುಜೆರು. ಲೆಕ್ಕ ಇಜ್ಜಂದಿನಾಥ ಕಾಸು ಉಪ್ಪುಂಡು. ಮಾತೆರೆಗ್ಲ ತಮ್ಮ ತಮ್ಮ ಜಮೀನು ಉಪ್ಪುಂಡು. ಇತ್ತೆ ಬಾಬಾ ತೆರಿಪೇರು ಯಾನ್ ನಿಕುಲೆಗ್ ರಾಜಯೋಗನು ಕಲ್ಪವೆ. ಇಂದು ಗುರಿ ಧ್ಯೇಯವಾದುಂಡು. ಪುರುಷಾರ್ಥ ಮಲ್ತು ಶ್ರೇಷ್ಠ ಆವಡಾಪುಂಡು. ರಾಜಧಾನಿದ ಸ್ಥಾಪನೆಯಾವದುಂಡು. ಈ ಲಕ್ಷ್ಮೀನಾರಾಯಣರು ಎಂಚ ಪ್ರಾಳಬ್ಧನು ಪಡೆತೇರು. ಮಕ್ಕಳನ್ನ ಪ್ರಾಳಬ್ಧನು ತೆರಿಯೊಂದ ಮಿತ್ ಬೊಕ್ಕ ದಾದ ಬೋಡು. ಇತ್ತೆ ನಿಕುಲು ತೆರಿಯೊಂದರು. ಕಲ್ಪದ 5000 ವರ್ಷರ್ದು ಬೊಕ್ಕ ಬಾಬಾ ಬರ್ಪೇರು. ಬತ್ತದ ಭಾರತವನ್ನು ಸ್ವರ್ಗವಾದ ಮಲ್ಪೇರು. ಐರ್ದ ಅವರ ಜೋಕ್ಲೆಗ್ ಸೇವೆ ಮಲ್ಪುನ ಉಮ್ಮಂಗ ಉಪ್ಪುಂಡು. ಓಡೆ ಮುಟ್ಟ ಬೇತಕ್ಲೆಗ್ ಮಾರ್ಗನ್ ತೆರಿಪೌಜರು ಅಡೆ ಮುಟ್ಟಗಲ ಭೋಜನವನ್ನು ಸ್ವೀಕಾರ ಮಲ್ಪುಜಿ ಪನ್ಪುನಾತ್ ಉಮ್ಮಂಗ ಉಪ್ಪುಂಡ ಉಪ್ಪೊಡು. ಅಪಗನೆ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋ ಬಾಬನ ಆತ್ಮೀಯ ಜೋಕ್ಲೆಗ್ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಈಶ್ವರ್ಯ ಸೇವೆ ಮಲ್ತದು ತಮ್ಮ ಜೀವನ 21 ಜನ್ಮಗಾದ ವಜ್ರ ಸಮಾನ ಮಲ್ಪೊಡಾಪುಂಡು. ಮಾತಾ ಪಿತಾ ಬೊಕ್ಕ ವಿಶೇಷ ಸಹೋದರ ಸಹೋದರಿಯರೇನು ಅನುಸರಿಸೋಡಾಪುಂಡು. ರಡ್ಡ್ ಕರ್ಮಾತೀತ ಸ್ಥಿತಿನ ಮುಟ್ಟೆರೆ ದೇಹ ಸಹಿತ ಮಾತೆಲ್ಲ ಮರಪೊಡಾಪುಂಡು. ತಮ್ಮ ನೆನಪುನ ಡೋಲ ಬೊಕ್ಕ ಸ್ಥಿರ ಮಲ್ತೊನಡಾಪುಂಡು. ದೇವತೆಲ್ನ ತರಹ ನಿರ್ಲೋಭಿ ನಿರ್ಮೋಹಿ ನಿರ್ವಿಕಾರಿ ಆವಡಾಪುಂಡು. ವರದಾನ ಒದ್ದಾಡು ನಂಚಿನ ಆತ್ಮೊಳೆಗ್ ಒಂಜಿ ಸೆಕೆಂಡ್ ಗತಿ ಸದ್ಗತಿ ಕೊರಪುನಂಚಿನ ಮಾಸ್ಟರ್ ದಾತ ಭವ. ಎಂಚ ಸ್ಥೂಲ ಸೀಸನ್ಗಾದ ತಯಾರಿ ನಡಪುಂಡು ನಡಪವರು. ಸೇವಾಧಾರಿ ಸಾಮಗ್ರಿಲು ಮಾತೆಲ್ಲ ತಯಾರು ಮಲ್ಪರು. ಒಯ್ದು ಏರೆಗ್ಲ ಒವ್ವೆ ತೊಂದರೆ ಆವಂದೆಪ್ಪಡು ಪಂದು ಸಮಯ ವ್ಯರ್ಥ ಆವಂದೆಪ್ಪಡು ಪಂದು. ಅವೇ ರೀತಿ ಇತ್ತೆ ಮಾತ ಆತ್ಮಲೆಗ್ಲ ಗತಿ ಸದ್ಗತಿ ಮಲ್ಪುನಂಚಿನ ಅಂತಿಮ ಸೀಸನ್ ಬರ್ಪುಂಡು. ಒದ್ದಾಡೊಂದುಪ್ಪುನ ಆತ್ಮಲೆನ ಕ್ಯೂಟ್ ಕಾಪಾವೊಂದು ಉಂತವನಂಚಿನ ಕಷ್ಟ ಕೊರೊಚ್ಚಿ ಬರೊಂದುಪ್ಪಡು ಬೊಕ್ಕ ಪಡೆಯೊಂದು ಪೋಂದುಪ್ಪಡು. ಐಕಾದು ಎವರಡಿಯಾದ ಪುರುಷಾರ್ಥ ಜೀವನದ ಉಪ್ಪುನೇರ್ದವರ ಮಿತ್ತು ದಾತತನದ ಸ್ಥಿತಿಟುಪ್ಪರು. ಪ್ರತಿ ಸಂಕಲ್ಪ ಪ್ರತಿ ಸೆಕೆಂಡ್ ಯಾನ್ ಮಾಸ್ಟರ್ ದಾತ ಆದುಪ್ಪೆ ಪಂದು ತೆರಿಯೊಂದು ನಡಪುಲೆ. ಸ್ಲೋಗನ್ ಹಜ್ಜೂರ್ನ ಬುದ್ಧಿಡ್ ಹಾಜಿರ್ ಆದ್ ದಿಯೋನ್ಲೆ ಅಪಗ ಸರ್ವ ಪ್ರಾಪ್ತಿಲು ಜಿ ಹಾಜೂರ್ ಮಲ್ಪುಂಡು. ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆಯನ್ನು ತಮ್ಮ ಸ್ವಂತ ಆದ್ ಮಲ್ತೊನ್ಲೆ. ಏಕತೆದ ಜೊತೆಟ್ ಏಕಾಂತ ಪ್ರಿಯಾವಡು ಏರ್ನವು ಮಸ್ತ್ ಕಡೆರ್ದ್ ಬುದ್ಧಿಯೋಗ ತುಂಡಾದುಪ್ಪುಂಡು ಬೊಕ್ಕ ಒರಿಯನ ಪ್ರಿಯ ಪ್ರಿಯ ಆದುಪ್ಪೆರ್ ಅಕುಲೆ ಏಕಾಂತ ಪ್ರಿಯ ಆದುಪ್ಪೆರ್. ಒರಿಯನ ಪ್ರಿಯಾಪುನ ಕಾರಣ ಒರಿಯನನೆ ನೆನಪುಡುಪ್ಪೆರೆ ಸಾಧ್ಯ. ಏಕಾಂತ ಪ್ರಿಯ ಪಂಡ ಒರಿಯನ ಬುಡಿಯರ್ಡ ಬೇತೆ ಏರ್ಲ ಇಜ್ಜಿ. ಸರ್ವ ಸಂಬಂಧ ಸರ್ವ ರಸಕುಲು ಒರಿಯರ್ದ್ ದಿತೊನುವನಾಕುಲೆ ಏಕಾಂತ ಪ್ರಿಯ ಆದುಪ್ಪೆರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.